ಬೋಡ ಪ್ರೀ ವೆಡ್ಡಿಂಗ್ ಶೂಟ್ ತುಲೆ ಮದ್ಮಲ್ ಚಂಡಿ ಪುಂಡಿ ಮದ್ಮೆ ಬೇಗದ ಚಂಡಿ ಬ್ಲೂ ಡ್ರೆಸ್ పోదు ಬೇತಿನಿ ಕಲರ್ ಆವೊಂದುಂಡು ಯೆಲ್ಲೋ ಇಶ್ ಆವೊಂದುಂಡು ದೆ ಫೋಟೋಗ್ರಾಫರ್ ಮುಲ್ಪೊಲ್ಲೆರು ದಾರ್ನ ಮೆಗ್ಗಿ ಮುಲ್ಪೊಲ್ಲೆರು ಮದ್ಮಲ್ ಅಕ್ಕ ಅಲ್ಲು ಕುಲ್ದೆರು ಅಂಡ್ ದಿಸ್ ಇಸ್ ಮೀ ಒನ್ ಅಂಡ್ ಓನ್ಲಿ ಜೀವಿತ ಅಬಿರ್ ವಾಸುಲ್ ಟಾಕ್ಸ್ ಎಸನೆ ಕಡೆ ಬಂಡೆ ಅಕ್ಕ ಬೈದಿರ್ ಬಂದಂದು ಸೊ ಶಿ ಇಸ್ ಹಿಯರ್ ಅರ್ನ ಬಾಲಣ್ಣು ಮುಲ್ಪತುಲೆ ಸೇ ಹಾಯ್ ಮೆರ್ನೆಲ್ಲಡೆ ಪೋದೆ ಎಂಕಲ್ ಅಲ್ತು ಪಿದಾರ್ದ ಎಂಕಲ್ ಬತ್ತೀನಿ ಮೆರ್ನೆಲ್ಲಡೆ ಕಾಣದ ಚಾ ಮೆರ್ನೆಲ್ಲಡೆ ನೀನು ನೀರು ದೋಸೆ ಚಟ್ನಿ ಅಂಚಿನಿ ಪ್ರಾನ್ಸ್ ಗೀರೋಸ್ಟ್ ಮಂತಿತ್ತೇರು ಮಸ್ತ್ ಶೋಕ್ ಆದಿತ್ತಂಡು ಅಂಡ್ ನನ್ನತ್ತ ಕೂಡ ಮೊಕ್ಕಲು ಮೆರ್ನೆಲ್ಲಡೆ ಪೋಪೇರು 3 ಗಂಟೆ ಅನ್ನಾಗ ಪಿದಾರ್ದು ಮಾಡರ್ನ್ ಶೂಟ್ ಮನ್ಪಿದ್ದೆ ಟ್ರೆಡಿಷನಲ್ ಶೂಟ್ ಆವೊಂದುಂಡು ಯಾನ್ ಇಪ್ಪು ಜಾ ಪುಡ್ತುಡು ಮಸ್ತ್ ಬೇಜಾರು ಆವೊಂದುಂಡು ಎಂಕ್ ಈವೆಂಟಿಗೆ ಪೋಯರುಂಡು ಎಸ್ ಪಾತೆಲ್ಲಿದ ದಂಡಲ್ಲ ಇನ್ನ ಪುದರ್ ಹರ್ಷಿತಾ ಬಾಲದ ಹಾಯ್ ಮಾಡಿ ಚಿನ್ನ ಹೆಸರು ಹೇಳಿ ನಿಮ್ದು Shishika ಹೇಳಿ hi everyone hi guys ಹೇಳಿ hi guys ನೈಸ್ ಲೈಕ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಿ ಹೇಳಿ ಸಬ್ಸ್ಕ್ರೈಬ್ ಮಾಡಿ ಎಸ್ ಅಲ್ಲಿ ತುಲೆ ಶೂಟ್ ಆವೊಂದುಂಡು ಗೊತ್ತು ಜೇತು ಪುರ್ತು ಮುಗಿನ ಪಂಡ ಆಲ್ಮೋಸ್ಟ್ ಎಂಕ್ಲಿಗೆ ಕ್ಲಿಕ್ಸ್ ತಿಕ್ಕಂಡು ಬಟ್ ಇದು ಒಂಬುರ್ದಾದ ಆಯ್ಜಿ ಮಸ್ತ್ ಫ್ಲಾಪ್ ಅಂಡ್ ಪ್ಲಾನ್ ಬೇತೇನೆ ಇತ್ತಂಡು ತೂಕ ನಾನು ಆಯನ್ಸ ಬರ್ಕೊಂಡು ಬಂದು ಗೊತ್ತು ಜಿ ಫೋಟೋಸ್ ಮಾತಾಡ ಲಾಸ್ಟ್ ಪಾಡುವ ರಲ್ಸ್ ನೆಕ್ಸ್ಟ್ ವಿಡಿಯೋ ಮಂತ್ ಪಾಡುವೇನು ಗೈಸ್ ಎಂಕಲ್ ಫೋಟೋಶೂಟಿಗೆ ಬಂದು ಬೈದೀನಿ ಮುಳ್ಸು ಫೋಟೋಶೂಟ್ ಪೊದ್ದ ಫುಲ್ ಚಂಡಿ ಪುಣ್ಯತ ಆ ನಮ್ನೆ ಬೆಗರುಂಡು ದೊಂಬುನ್ ತಡಪೆರ ತೀರೊಂದಿಜ್ಜಿ ದೆ ಅನ್ನಿ ಮೂಲುಲ್ಲೇದೆ ಒಂದು ಜ್ಯೂಸ್ ತೆತ್ತು ಕೊಡು ಸುಧಾರ್ತೀರ ಅರೇರ್ದು ಅದನ್ನ ಚಪ್ಪಲ್ ಸಮೇತ ಕಟ್ಟಂಡು ಎಂಕಿತ್ತೆ ಬರ್ಡೇ ಪಾರ್ಟಿಗೆ ಪೋಯರುಂಡು ಅವಳು ಡಾನ್ಸ್ ಉಂಡು ಅವಳು ಈವೆಂಟ್ ಉಂಡು ತೋಡೆ ಏತು ಪುರ್ತು ಪೋಪುಂಡು ಅಲ್ಲಿ ಹಾಕಿಂತುಲೆ ತುಯಾರತ ಬೊಕೊಂಜಿ ವಿಷಯ ಖುಷಿ ವಿಷಯ ನಮಗೆ ಉಂಡು ಬರ್ತೇನೆ ಗೋಪುರ ಬರ್ತೇನೆ ನಮ್ಮ ವಿಡಿಯೋದ ಕ್ಲಾರಿಟಿ ಮಸ್ತ್ ಸೈಕ್ ಇಪ್ಪುಡು ಸೊ ವೇಟ್ ಮಂತೊಂದು ಇಪ್ಪಲೆ ಗೋಪುರದ ಬ್ಲಾಗೋಸ್ಕರ ಆತ್ನೆಟ ಬಾಯ್ ಅಣ್ಣ ಹಾಕುವೆ ಸತ್ಯ ಹಾಕುವೆ ಅಂದೆ ಶಾಲ್ ಬಿಡ್ದು ಬೈದಿರಿ ಶೂಟಿಗೆ ಬಂದು ಪುನಃ ಅಣ್ಣ ಏಪ ಮದಿಮೆ ಏ ತಾರೀಕಿಗೆ ಅಲ್ಲೇ ಅಣ್ಣ ಹಾಕುವೆ ಎಂಸ ಫೀಲ್ ಆವೊಂದು ನಂಜಿ ಮದ್ಮೆ ಏತು ಫೋನ್ಲಿ ಲೈನ್ ಹಾಕಿ ಬೊಕ್ಕ ಇತ್ತೊಂದು ಜಾಪು ನೀರು ಅಂದಿ ನಿಜ ಅದು ಇಡಲಿ ಚಾನಲ್ ಉಂಡೆನ್ನ ಯೂಟ್ಯೂಬ್ ಚಾನಲ್ ಅದೇ ಮದಿಮೇಲೆ ಮೂಲಲ್ಲೇರು ಮದಿಮಾಲು ಏಪ ಮದಿಮ ಯಾವಾಗ ಮದುವೆ ಕರೆಯುವುದಿಲ್ವಾ ಎಲ್ಲರನ್ನ ಹಾ ಎಸ್ ಹೇಗೆ ಆಗ್ತುಂಟು ಮದುವೆ ನಾಳ್ದು ಅಲ್ಲ ಫೀಲಿಂಗ್ ಹೇಗೆ ಆಗ್ತುಂಟು ಅಂದ್ರೆ ನಾಳ್ದು ಮದುವೆ ಇನ್ನು ಹೊಸ ಜೀವನ ಅಮ್ಮನೆಲ್ಲ ಬಿಟ್ಟು ಹೋಗುದಂತ ಓಕೆ ಅತ್ತೆ ಮನೆಯಲ್ಲೆಲ್ಲ ಇನ್ನು ಮೇರೆ ಮಸ್ತ್ ಪಾಪ ಸೈಲೆಂಟ್ ಪೊಣ್ಣು ಆ ರಕ್ಕಸಾಗಿ ತಿಕ್ಕದಂಡು ಜೋರಿದ್ದೇನೆ ಸೈಲೆಂಟ್ ಇಲ್ಲ ಅಲ್ಲ ತುಲೆ ನಮ್ಮ ಮದಿಮಲೆಗೆ ನೆರೊಂದು ಉಪ್ಪೇರಿಗೆ ಏಪತ್ತು ನಮ್ಮ ಮದ್ಮೆಗೆ ಕಂಪ್ಲೇಂಟ್ ಕೊರ್ಕ ಅಂದೆ ಶಾಬಾಸ್ ಅಂದೆ ನಮ್ಮ ಚಾನಲ್ ತೊಂದಿಲ್ಲೇರು ತಗೊಳ್ಳಿ ಡ್ಯಾನ್ಸ್ ಥ್ಯಾಂಕ್ ಯು ಅದು ನಾಟಕ ಇತ್ತು ಅಲ್ಲಿ ಮದುವೆ ಅಂದೆ ಕೊಂಚ ಕಂಪ್ಲೇಂಟ್ ಇಕ್ಕಂಡಿ ಬಗ್ಗೆ ಇದ್ದೆ ಅಕ್ಕಗೆ ನಿರ್ಪುಂದೆ ಅತ್ತಿಗೆ ನಿರ್ಪುಂದೆ ಹೀರು ಆರು ಪಂಡಿರಿ ಮಸ್ತ್ ನೆರ್ಪರಿಗೆ ದೇ ನಿರ್ಪುಂದು ಪಾತೇರ್ ನಿಜಿ ಕಿಂಚ ಕೊಡ್ತಿಕ್ಕಂಡಿ ಒಂಜಿ ರಸರು ಏತು ಫೋಟೋಸ್ ದಾಂಡತ ಮೇರೆ ಫೋಟೋಗ್ರಾಫರ್ ಎಂಚುಂಡು ದೊಂಬು ಪಲ್ಲೆ ಅಮ್ಮ ದೇವರೇ ದೊಂಬತ್ತು ಒಂದು ಸ್ಟೆಪ್ ಕೆಳಗೆ ಕೂತ್ಕೊಳ್ಳಿ ಚಾನ್ಸೇನೇನಾ ನಾನು ಬೇತೇನೆ ನನಗೆ ಇಮ್ಯಾಜಿನೇಷನ್ ಬೇತೇನೆ ಅದೇ ಈ ಅಂಗಡಿದ ಓನರ್ ಮುಲ್ಪೋಲೇರು ಇರು ಏತ್ ವರ್ಷದಿಂದ ಮುಲ್ಪೋಲರ್ ಬೇಲೆ ಇರು ವರ್ಷದಿಂದ ದುಂಬದಲಕ್ಕೆ ನಿತ್ತಲ್ಲ ಬೇರೆ ಮತ್ತೆ ಜಾಸ್ತಿ ಅಂದೆ ಅವಡೆ ಆಯ್ತು ಅಂಗಡಿ ಮಾತ್ರ ಐಟಮ್ ತಿಕ್ಕೊಂಡ ದೇವರನ್ನ ಪೂಜೆದ ಐಟಮ್ ತಿಂಡ್ರೆ ಐಟಮ್ ಆಲ್ಮೋಸ್ಟ್ ನಿಕ್ಲು ಮಸ್ತ್ ಜನ ವಿಸಿಟ್ ಕೊಡ್ತೀವಿ ನಮ್ಮ ಸೋಮೇಶ್ವರ ದೇವಸ್ಥಾನದ ಬರೀ ಟೈಪು ನಂಚಿನ ಅಂಗಡಿ ಬೇರೆ ಇರಪುದರ್ ಪ್ರಿಯಾಂಕಾ ಸ್ಟೋರ್ ಇರಪುದರ್ ಶ್ರೀನಿವಾಸ ದೇವಾಡಿಗ ಪಂಚನಾಥ ಸ್ಟೋರ್ ಎಸ್ ಜೈ ಅಕ್ಕ ಅವರ ಮುಖ ನೋಡಿ ಅವರ ಮುಖ ನೋಡಿ
ಪೋಸ್ ಮಾಡಿ ಅಂತ ಒಂದು ಕೆಳಗೆ ಗೈಸ್ ಎಂಕಲ್ ಪಿದಾಡ್ನಿ ಟ್ರೆಡಿಷನಲ್ ಶೂಟ್ ಮುಗಿಂಡೆ ನನ್ನ ಮಕ್ಕಳು ದಾಯ್ತ ಶೂಟ್ ಪಂಡ ಮಾಡರ್ನ್ ಶೂಟ್ ಹಾಕೊಂಡು ಒಬ್ಬಾಯ್ತ ಕೊಟ್ಟಿ ಶೂಟ್ ಹಾಕೊಂಡು ಸೊ ಯಾನ್ ನನ್ನ ಆಂಡು ಯಾನ್ ಮುಲ್ಪನೆ ಆಂಡು ಯಾನ್ ಬಾಯ್ ಮುಸ್ಲೆ ಆಂಡ್ ಯಾನ್ ಬಾರಿ ಬಾಗುಲ್ಲು ಎಂಬೆ ಮುಜ್ಜಿಗಾಸ್ತೆ ಅಂಡ್ ಎಂಕಲ್ ಪಿದಾಡ್ನಿ ಗೈಸ್ ಎಂಕಲ್ ಬಂದು ಆಕಲು ಹೋಗ್ಬೇರು ಆಕಲು ಕದ್ರಿಗೆ ಮಾತ್ರ ಹೋಗ್ಬೇರು ಕದ್ರಿ ರನ್ನೀರ್ ಬಾಯ್ ಮಾತ್ರ ಹೋಗ್ಬೇರು ಯಾನ್ ಫಂಕ್ಷನ್ ಹೋಯರುಂಡು ಸೊ ಫಂಕ್ಷನ್ಗೆ ಹೋದು ಆ್ಯಂಡ್ ಫಂಕ್ಷನ್ ಅಲ್ಪ ನೆಕ್ಸ್ಟ್ ಬ್ಲಾಗ್ ಇರ್ತಿಕ್ ಬನ್ನಿ ಕ್ಲಿಕ್ ಆತ್ನೆಟ ಸ್ಟೇ ಟ್ಯೂನ್ ಬಾಯ್ ಬಾಯ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಅಂಚನೆ ಶೇರ್ ಮನ್ಪ್ಲೆ ಬಾಯ್ ಎಲ್ಲ ಬ್ಲಾಗ್ ಇರ್ತಿಕ್ಕ